ಅದೆಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ದಿವ್ಯ ಜ್ಯೋತಿ. ಇನ್ನೇನು ಬಚ್ಚಂಕಾಯ್ದ ಜ್ಯೂಸ್ ಮಲ್ಕದ ಸ್ಟಾರ್ಟ್ ಮಾಡ್ತದ ಕೈಂಚ ಉಂಡಿಂದ ಅಟ್లా lagi gitu. ಟೀಸ್ಪೂನ್ ಸಕ್ಕರೆ ಬಾಡ್ದು ಸಕ್ಕರೆ ಜ್ಯೂಸ್ ರೆಡಿ ಆಣ ಒಂಚೂರು ಪದ್ಧತಿ ಟೇಸ್ಟ್ ತೂಕ ಆಯ್ಕೊಂಡು ಸೂಪರ್ ಕಲೆದು ಸಾಂಕೇರೆದು ಮೀನು ಬೋಡಿತ್ತು ಅಕ್ವೇರಿಯಂ ಪಾಡ್ಲೇದು ಅಕ್ವೇರಿಯಂ ಇಜ್ಜಿ ಪಾಟ್ ವಾಡು ಸಾಂಕೊಂಡು ಇಟ್ಟದು ಅಂಚಿನ ಇದಕ್ಕೆಲ್ಲ ಆಯ್ತು ಮೀನು ಇತ್ತು ನಿಂಗೆ ಗೆತ್ತನೆ ರಡ್ಡು ಮಾತ್ರ ಕೊಣತ್ತ ಅಂಚಿನ ಪಾಟು ಪಾಡ್ದಾಂಡು ಸೆರಡು ಗಿರೆ ಹೆಂಗಿರ್ತಾನೆ ಜೋಕ್ಲೇದು ಬೈಯದು ಪೋಡಿ ಮದ್ದು ಕೊಡಲಿ ಬೈಯದನಂತ ಸ್ನ್ಯಾಕ್ಸ್ ಗಿರಿಂಗ್ಲ ಪೋಡಿ ಬೇಳೆ ಸಾರಗಳ ಬೇರೆದು ಒಂದಲ್ಲೇ ಇಂಚೆ ವೈಟ್ ರೈಸ್ಲ ಒಂದುಂಡು ಇಡೀ ಈ ವಿಡಿಯೋ ಎಂಡ್ ಮಲ್ಪೆ ನಿಮಗೆ ಇಷ್ಟ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಥ್ಯಾಂಕ್ ಯು.